ದೂಜನ ಬಂಡೆ ಎಂಚ ಗೊತ್ತುಂಡು ಎಂಕ್ಲು ಕೊಂಡಟೋಡು ಸಾಂಕದಿತ್ತ ಎಂಕ್ಲೆಗ್ಲ ಪುದಾರ್ ಬತ್ತುಂಡು ಆರೆಗ್ಲ ಪುದಾರ್ ಏತ್ ವರ್ಷ ಬತ್ತುಂಡು. ಇರ್ನಲ್ಪ ದೂಜೆ ಇತ್ತು? ಎರಡೊಂಜಿ ಆಜಿ ಎನ್ಮ ತಿಂಗೊಲು ಇತ್ತು ಅದೇ. ಆ ಜನ್ಮ ತಿಂಗಳು. ಎನ್ಮ ತಿಂಗೊಲೆ ಪತ್ತದಾರು ಬತ್ತದು ಪತ್ತದು ಬೇರೆ. ಆರಿಗೆ ಎಂಚ ಗೊತ್ತುಂಡು ಬಂಡ ಇತ್ತೆ ದೂಜನ ಆರ್ ದೆತೊಂಡ್ರ ಕಾರಣ ದಾದ ಬಂಡ ಅವು ಎಡ್ಡೆ? ಕುದಿಗಿಡ ಹೋಯ್ತ ಮೂಲು ಕುದಿಗಿಡ ಹೋಯ್ತ. ಪೋಲು. ಮುಂದೆ ಮುಂದೆ ಕರೆಕ್ಟ್ ಬೆದರಾಡಿ ಬೊಲ್ಪು ಬತ್ತಿತ್ತೇರು ಬಯ್ಯ ಮಟ್ಟ ಕುಳಿದೇರು ಎನ್ ರಾತ್ರಿ ಮಟ್ಟ ಬೊಲ್ಪು 10 ಗಂಟೆ ಬತ್ತನಾರು. ಈರ್ ಬಂಡ ಫಸ್ಟ್ ಗೊರ್ಪುಜಿ. ಗೋರ್ಪುಜಿ ಬಂತ. ಬೇತೆ ಜೊತೆ ಬತ್ತದು ಹೊತ್ತಾತನ. ಇಜ್ಜಂಡ ದೂಜೆಲ್ಲ ಕಾಲ. ದೂಜೆಲ್ಲ ಕಾಲೆಲ್ಲ ಜೋಡಿ ಇತ್ತನ ಅಲ್ಲ ಸಿರಾಜ್ ಪಣ್ಣಲ ಅವಿ ಇಂದೇನೆ ಕೊಂಡೊಲ್ಲೆಂದು ಏನ್ ಅವು ಬೊಡ್ಚಿ ಒಂಜಿ ತೊಂದೆ ತಲೆ ಕೈತೆ ಲಾಚಾರ ಅದು ಅವು ಬೊಡ್ಚಿ ಪಣ್ಣದು ಬುಕ್ಕೊಂಜೇರು ಹೊತ್ತ. ಅಜ್ಮತ್ತೇನ್ ಮೇಡ ಹಾಕುದುಂಡು ಆ ಎಂಕುಲ ಇಬ್ರು ಹಾಕಾಗ್ಲ ಎರು ಕೊಡ್ತಾನೆ ಇದ್ದಾರೆ ಮೂಜಿ ಜನ ಇಟ್ಟಿ ಸ್ಯಾರಿ ಎಂಕುಲು ಏರ್ ಬಂಡ ಸಿರಾಜನ್ನೆ ಇಬ್ರಾಕ ಯಾನ್ ಎಂಕುಲ ಇಲ್ಲ ಇನ್ನೇ ಬೆದ್ರಾಡು ಅಂಚೆ ಪತ್ತೊಂದು ಬತ್ತುಂಡು ತೈಕ್ ಪುದಾರ್ ಬಂಡ ಎಂಕುಲ ಊರ್ದ ಮಾತ ಜನಕ್ಕುಲಲ ಎನ್ನೊಟ್ಟಿಗೆ ಇತ್ತನಾಕುಲ ಪೂರ ಐಕ್ ಪುದಾರ್ ದೂಜಿ ಎಂದಿದೆ. ಬಂಡ ಈ ಎರುಕ್ಲ ದೂಜೆನೆ. ದೂಜಿ ಎಂದೇ ಪುದಾರ್ ಇನ್ನೇರ್ದು ಬುಕ್ಕ ಬೆದ್ರದ ಕಂಬ್ಲರ್ದು ಇನ ಪುದಾರ್. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪತ್ತೂರು ತೋಂದಿಪ್ಪನ ಮಾತಾ ವೀಕ್ಷಕರೇ, ನಮಸ್ಕಾರ. ನಮ ಇನ್ನಿ ಬೆದ್ರದ ಕೋಟಿ ಚೆನ್ನಯ ಜೊಡಕರೆ ಕಂಬಳ ಕೊಟ್ಟಡಲ್ಲ ನಮ್ಮಟ್ಟುಗೊಳ್ಳೇರು ಕಂಬಳ ಕೊಟ್ಟದ ಅನುಭವಿ ಹಿರಿಯ ಓಟಗಾರರು ಇತ್ತಲ ಎರುಗಿಡ ಒಂದುಲ್ಲೇರು ಹಳದಂಗಡಿ ರವಿಕುಮಾರ್ ಉಳ್ಳೇರು. ಆರಡೇನಿ ಪಾತೆರ್ನ ಪ್ರಮುಖ ಉದ್ದೇಶ ಬಂಡ ಪದವು ಕರ್ನಾಟಕದ ದೂಜನ ಬಗ್ಗೆ. ದೂಜೆ ದುಂಬಿತ್ತನೆ ಹಳದಂಗಡಿ ರವಿಕುಮಾರ್ ಅಲ್ಪ ಆ ಎಲ್ಲಿಯ ಬಾಲೆಕಂಜ ದಿಪ್ನಗ ದೂಜೆ ಆ, ರವಿ ಅಣ್ಣನಲ್ಪ ಇತ್ತಂಡು. ಆ ರವಿ ಅಣ್ಣನೇ ಕೊರ್ನ ಏರು ದೂಜೆ ಬೊಕ್ಕ ಪದವು ಕರ್ನಾಟಕ ಪೋದು ಬಾರಿ ಅದು ಮೆಡಲ್ ಮಲ್ತದು ಕೂಟಡ್ ಬಾರಿ ಅದು ಪುದರ್ಲ ಮಲ್ತನ ಒಂಜಿ ಏರು. ಅಂಚೆನೆ ನಮ್ಮ ರವಿಕುಮಾರ್ ಅರಡ ಪಾತ್ರಗ ಅರಡ ಪಾತ್ರದ ದೂಜನ ಬಗ್ಗೆ ತಿರಂದು ಬರಕ. ರವಿ ಅಣ್ಣ, ನಮಸ್ಕಾರ. ನಮಸ್ಕಾರ. ಇತ್ತೆ ಪನ್ಲೆ ದೂಜನ ಬಗ್ಗೆ. ಸುರುಟ್ಟು ಸಿರಾಜನ್ನೇ ಕೊಡ್ತಾನ ಇಬ್ರಾಕಾಗ ಗೋಣಿಕೆರೆ ಇಬ್ರಾಕಾಗ ನಮ್ಮನ ಬದ್ಯಾರ. ಇತ್ತೆಲ್ಲ ಬರ್ಪೇರ ದಾರೈತಿ. ಅಲೆ ಮುಲು ಉಲ್ಲೇರ ಸಿರಾಜನ್ನೇ ಕೊಡ್ತಾನ ಪೈರು ಹಿಡ್ದು ಅಲ್ತ ಇಬ್ರಾಕ ಕೊಣತಾನ ಇಬ್ರಾಕನ ಹಿಡ್ದು ಏನ್ ಪತ್ತ ಆತನ ಐದು ಬುಕ್ಕ. ಏತ್ ಕೊಡ್ತಾರಪ್ಪಗ ಓಪನಲ್ಲಿ? ಅಪಾಗ ಒಂಜಿ ಅಜ್ಪ ಸಾರ ಕೊಡ್ತಾ ಇಬ್ರಾಕ. ಅಪ್ಪಗನೇ ಕೊಡ್ತಾರ? ಅಪಾಗನ ಕೊಡ್ತ ಜೋಡಿಗೆ ಅಜ್ಪ ಸಾರ ಕೊಡ್ತಾನ. ಜೋಡಿಗೆ? ಜೋಡಿ ಜೋಡಿಗೆ ದಲ ಆಯ್ತು ಕಂದಿನ್ರಿ ಜೊತೆ ಇಬ್ರಾಕ ಆನಂದ್ ಆರು ಉಲ್ಲೇರತ್ತ. ಮೇರ. ಆರೆ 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 ಆರೆ. ಪನ್ಲೆ ಇತ್ತೆ ಸಿರಾಜರಿಗೆ ಸಿರಾಜರು ಇಂಬೇರೆ ಕೊರ್ನೆ. ಸಿರಾಜ್ ಅಕ್ಕ ಸಿರಾಜಿನ ಅಲ್ತು ಪತ್ತೊಂದು ಪತ್ತೊಂದು ಇಬ್ರಾಕ. ಇಬ್ರಾಕ್ ಹಾಕೊಂಡ ಯಾರು? ಹಾ, ಇಂಬೇರೆ, ಹಾ. ಅಲ್ಪಡ್ದೀರ್. ಅಲ್ಪಾರ್ದು ಹೆಂಗ್ ಕೊಡ್ತಾನ ಅಜ್ಪ ಸಾವಿರ ರೂಪಾಯಿ ಅಲ್ಪಾರ್ದಕ್ಕೆ ಏನ್ ಪದವಕ್ಕೂ ಕೊಡ್ತಾನ. ಅಂದೆ. ಧ್ವಜ. ಇತ್ತೆ ಈರ್ ಸಿರಾಜ್ ಎರಡ್ದ ದೆತೊನ್ನಗ ಎಂಚ ಐತ ದೇಕಿ ಬೂರ ದೂದ ದೆತ್ತರ ಎಂಚ ದೆತ್ತರ? ಏನ್ ದೇಕಿ ತುದೆ ದೆತ್ತನ ಕಂಜಾವು ಪಂಡದ ದೆತ್ತನ ಐಕ್ ಮರೋಡಿದ ಕಾಲೆ ಜೋಡಿ ಇತ್ತಂಡು ಇತ್ತ ಬೋಲಾಡುಂಡು ಏನು ಐನು ಪತ್ತದು ಐನು ಬುಡ್ದು ಬೇತೆ ಕಂಜಿ ಪತ್ತ ಆತನ ದೂಜಾಗ ಜೋಡಿ ಇಜ್ಜಿನ ಮರೋಡಿ ಕಾಲೆಲ್ಲ ಅವಳದು ಜೋಡಿ ಇತ್ತನ. ಇತ್ತೆ ಬೋಳದ ಗೊತ್ತದ ಕಾಲೆ ಒಂಜಿ ಉಂಟು. ಅಂದ ಅಂದ್ ಅಂದ್ ಕಾಲೆ. ನಮ್ಮನ ಊರ್ದಾನೆ. ಹಾ, ನಮ್ಮನ ಊರ್ಲೆ. ಬೈಕ್ ಊರ್ದ. ಆಕಲು ಮಧ್ಯಾಹ್ನ ಹೋಗೋಣತನ ಏನು ಬೊಲ್ಪು ಹೋತ ಆತನ ಒಂದು ಏನು ಐನು ಬುಡ್ದು ದೂಜಾಗ ಬೇತೆ ಜೊತೆ ಬತ್ತದು ಹೊತ್ತ ಆತನ. ಇಜ್ಜಂಡ ದೂಜೆಲ್ಲ ಕಾಲೆ. ದೂಜೆಲ್ಲ ಕಾಲೆಲ್ಲ ಜೋಡಿ ಇತ್ತನ ಅಲ್ಲ ಸಿರಾಜ್ ಪಣ್ಣಲ ಅವಿ ಇಂದೇನೆ ಕೊಂಡೊಲ್ಲೆಂದು ಏನು ಅವು ಬೊಡ್ಚಿ ಒಂಜಿ ತೊಂದೆ ತಲೆ ಕೈತೆ ಲಾಚಾರ ಅದು ಅವು ಬೊಡ್ಚಿ ಪಣ್ಣದು ಬುಕ್ಕೊಂಜೇರು ಪತ್ತ ಆತ ಬುಕ್ಕೊಂಜೇರು ಪತ್ತ ಆತದು ಕುದ್ ಕುದಿಗೆ ಗಿಡ ಕುದಿ ಗಿಡದ ಐನು ಗಂತಡು ಉಂತಾರಾಜಿ ದೂಜಾನೆ ಏಣು ಮುಖ ರವಿ ನಡ ಕೊಂಡೊಲ್ಲೆ ಎಲ್ಲಿ ಪುನಾಣಿ ಮುಕ್ಕಾಲು ಗಂಟೆ ಒಂಜಿ ಗಂಟೆ ಆತನ ಗಂತರು ಗುಡ್ರಾಯಿನಿ ಕುದಿಟ್ಟು ಅವು ತುಂಬುನನಿ ತುಂಬುದು ದೆತ್ತ ಎತ್ತಡಕ್ಕುನ ಬೊಕ ಲಾಸ್ಟ್ಗೆ ಎನ್ನ ಜೋಕುಲು ಪೂರ ಎಲ್ಲಿ ಅಪಗ ಬೊಕ ಬಂಗಾಡಿ ಸುಲೈ ಜಮಾಲ್ ಮೊಕಳು ಪೂರ ಇತ್ತು ಜಮಾಲ್ ಕೊಲ್ಲಿಡಿ ಗಿಡ ಇನ್ನು ಐದು ಬೊಕ್ಕ ರವೆನ್ನಡ ರವೆಣ್ಣೆ ಬತ್ತೀರಿ ಬಂಡೆ ಕಂಜಿನ ಕೊಂಡೊಲ್ಲೆಂದು ಬಂಡೆ ಕೊಂಡೊಲ್ಲೆ ಬಂಡೆಗೆ ಏತು ಕೊರೊಟ್ಟು ಏನು 10,000 ಕೊಡ್ಲೆ ಬಂಡೆ ಕೊಡ್ತೀರಿ ಬುಕ್ಕ ಹಿಂಗೊಂಜಿ ಎನ್ನ ಮಗಳನ್ನ ಒಂದೇ ತಪ್ಪಗಂತೆ ಉಪಕಾರ ಮಾಡ್ತಿದ್ದೀರಿ ಮದ್ಮೆದ ಅಪಗ ಪಂದೆ ಇತ್ತೀರಿ ಅಪಗನೆ ಈತು ಕೊರ್ಪೆ ಹಿರೇಗ ದಲಂಡ ಮಗಳನ್ನ ಮದ್ಮೆದ ಅಪಗ ದಲಂಡ ಕೊರ್ಪೆ ಅಂದ್ ಬಂದು ಇತ್ತೀರಿ ಕೊಡ್ತೇರಿ ಅಂದ ಅಂಚ. ಈರ್ ಬೊಕ ದೂಜನ ಕಣೇರ್ ಬುಕ್ಕದ ಆಯ್ತಾಂಡ್ ಎಂಚ ತೂಂಡರ್ ಏತ್ ವರ್ಷ ಇರ್ನಲ್ಪ ದೂಜೆ ಇತ್ತು? ಎರಡೊಂಜಿ ಆಜಿ ಎನ್ಮ ತಿಂಗೊಲು ಇತ್ತು ಅದೇ. ಆ ಜನ್ಮ ತಿಂಗಳು. ಎನ್ಮ ತಿಂಗೊಲೆ ಪತ್ತದಾರು ಬತ್ತದು ಪತ್ತದು ಬೇರೆ. ಆರಿಗೆ ಎಂಚ ಗೊತ್ತುಂಡು ಬಂಡ ಇತ್ತೆ ದೂಜನ ಆರ್ ದೆತೊಂಡ್ರ ಕಾರಣ ದಾದ ಬಂಡ ಅವು ಎಡ್ಡೆ? ಕುದಿಗಿಡ ಹೋಯ್ತ ಮೂಲು ಕುದಿಗಿಡ ಹೋಯ್ತ. ಪೋಲು. ಮುಂದೆ ಮುಂದೆ ಕರೆಕ್ಟ್ ಬೆದರಾಡಿ ಓಮಂಜುಡು ಪೂರ ಓಮಂಜುಡು ಪಾರನು ಬಾರಿ ಆರ್ಲೆ ಬತ್ತಿತ್ತಾರ. ಅಪಗ ಜತೆ ದೂಜಾಗ? ಅವ ಜೋಡಿ ಯಾರು ನಂಡಿ ಜೋಡಿ. ಅಂದಾಯ್ತ ಪುದರ್ದಾಯ್ತು ಬೊಕ್ಕ. ಆಯ್ತಾ ರಾಜಿ ಅಂದಿತ್ತು ನಂಜಿ ಎಲ್ಲಿ ದೂಜಲ ರಾಜಿ ಅಲ್ಲ ಅವ ಜೋಡಿ ಗಿಡ ಹೋಯ್ತ ಎಂಕುಲು. ಈರೆ ಗಿಡ ಒಂದಿತ್ತಾರ ಅಪಗ? ಯಾಂಕ್ಲ ಗಿಡ ಅಂದ್ರೆ ನಮ್ಮ ಮಾಗಿಪುರ ಹರಿಶಿಪುರ ಅಂಕುಲೆ ಅಲ್ಪಾರ್ದು ಬೊಕ್ಕ ಆರು ಬತ್ತದ್ದು ಎಂಕ್ಲೆ ಏರು ಕೊರಡು ಬೊಲ್ಪು ಬತ್ತಿತ್ತೇರು ಬಯ್ಯ ಮಟ್ಟ ಕುಳಿದೇರು ಏನ್ ರಾತ್ರಿ ಮಟ್ಟ ಬೊಲ್ಪು 10 ಗಂಟೆ ಬತ್ತನಾರು. ಈರ್ ಬಂಡ ಫಸ್ಟ್ ಗೊರ್ಪುಜಿ. ಹಾ ಗೋರ್ಪೂಜಿ ಬಂತೆ ಮುಖ್ಯ ಯಜಮಾನ್ದಿ ಆರೆ ಇಚ್ಚದು ಕೊಡ್ತಾನೆ ದೇವರ ಲೆಕ್ಕ ಊರ್ದ. ಬುಕ್ಕದ ಆಯ್ತಾಂಡ್ ಬೊಕ್ಕ ಪದೋದಾಗ್ಲ ಕಣೇರ್ ನಾಯರ್ದೆಲ್ಲ ಎಡ್ ಬರಕ್ಕೆ. ನಾಯರ್ಡು ಸೀರೆ ಹಾಕೊಂಡು ಬಲ್ಲುಡು ಬೋದು ಬಲ್ಲುಡು ಹಾಕೊಂಡು ಬಲ್ಲುದು ಮಲ್ಲ ಐಟ ಹಾಕೊಂಡು ಇತ್ತೆ ಹಾಕಲು ಇತ್ತೆ ಈ ವರ್ಷ ಕೈದು ಮಲ್ಸಿದ್ರು. ಯಾವೊಂದು ಅಂಚ ಇತ್ತೆ ದೂಜಗ್ ರಿಟೈರ್ಮೆಂಟ್ ಅಂತ ಪನ್ನೊಂದುಲ್ಲೆರ್ ಗೊತ್ತುಜಿ ನಾನ ದುಂಬಗ್ಲ ಪಾರುವೆ ಗೊತ್ತುಜಿ ಸಾಧ್ಯ ಉಂಟು ಪಂಡ ಇತ್ತೆ ನ್ಯೂಸ್ ಅಂತ ಬರೊಂದುಂಡು ಪಂಡ ರಿಟೈರ್ಮೆಂಟ್ ಬಂದ್ ಆಪಗ ದಾದ ಪನ್ಪರ್ ಪಂಡ ಈರ್ ಬೊಕ ಈರ್ ಬೊಕ ಆರ್ ಒಂಜಿ ಕಣತ್ನ ಇರು ಈತ್ ಪೂರ ಪುದಾರ್ ಮಲ್ತನ ಕೂಟಡ್ ಐತ ಬಗ್ಗೆ ದಾದ ಪನ್ಪರ್ ರಡ್ಡ್ ಜನ. ರಡ್ಡ್ ಜನ ಪಂಡ ಎಂಕ್ಲು ಪಂಡ ಆರ್ ಎಂಕ್ ಕೊಡ್ತುನಾರ್. ಅಂದ್ ಅಂಡಲ ಒಂತ ಸಮಯ ಈರ್ನಲ್ಪ ಇತ್ತಿನ. ಇತ್ತು ಆನೆ ಪುದರ್ ಎಂಕ್ಲೆಗೆ. ಅಂದ್. ಇಡೀ ಕಲಕ ಪುದರ್ ಉಂಡು, ಎನ್ನ ಊರುಗಳ ಪುದರ್ ಉಂಡು, ಇಬ್ರಾಹಿಕ್ಲಾಗ್ಲ ಉಂಡು, ಸಿರಾಜನ್ ಆಗ್ಲ ಉಂಡು ಕೊಡ್ತುನಾರೆ. ಪೈರ್ ದೇರ್ಕೊಂಡು ಅತ್ತಿನ ಅಕ್ಲು ನಮ್ಮ ಗೊಲ್ತುಕೊಂಡ್ರು. ಇನ್ನಿತ ಪೈರು ಇತ್ತಲ್ಲ ಇತ್ತು ಕಂಜಿ ಬತ್ತಾವತ್ತೆ ಅಲ್ಪ ಅಲ್ಲ ಇತ್ತು ಕಂಜಿ ಬತ್ತಾವತ್ತೆ ಅಲ್ತು ಅಂಚ ಕೊಣತ್ತದ ಆಂಡ ಮಾತ್ರ ಇಜ್ಜಿನ ಐರು ಆಪುಜಿ ಧರ್ಮ ಹೋಗ್ಬಿಡತ್ತ. ದೂಜನ ಬಂಡೆ ಎಂಚ ಗೊತ್ತುಂಡು ಎಂಕ್ಲು ಕೊಂಡಟೋಡು ಸಾಂಕದಿತ್ತ ಎಂಕ್ಲೆಗ್ಲ ಪುದಾರ್ ಬತ್ತುಂಡು, ಆರೆಗ್ಲ ಪುದಾರ್ ಬತ್ತುಂಡು. ಅಂಚದ ಅವರು ಮಾರದಿಜೇರು ಮಾರದಿಜೇರು ಬಂಡೆ ಎಂಕ್ಲು ಕೊರೋನಾನೆ ಬಂತ ದೇವರೆಲ್ಲ ಕೊಡು ಏರು ಕೊರ್ಪುನ ಮಾರ ಬಲ್ಲಿ ಮುರಲ್ಲ ಬತ್ತು ಎಂಕ್ಲು ಹುಷಾರಿ ಹೋದ ಇಲ್ಲಡೆ ಕೊಂಡ್ರ ಅಂತಾರೆ ಏರು ಮಾರುಜಿ ಎಂಕುಲು ಅವು ಇಲ್ಲೆಲ್ಲ ಎಂದಾವಡು ಆತೆ ಪಕ್ಕದ ನಾನಂಚಿನ ಏರು ಮಲ್ಪರ ಕಂಜಿರ ತಿಕ್ಕ. ಅಂಚಿದ ನೀರು ಮಲ್ಪರ ಬಾರಿ ಬಂದ ನಾನು ದೂಜಲೆ ಬಂದ ಬಾರಿ ಬಂದ ಅಂಚ ಪೈರ್ಲ ಬರ್ಪುಜಿತೆ ಅಂಚ ಆ ಸಮಯದ ಕಂಜಿಲು ಬರ್ಪುಣ ನಿಜ ಬಾರಿ ಜೋರು ಅವು ಕೊಂಡ್ರು ನಂಗಣಿ ಬಾರಿ ಕೊಣತ್ತದು ಬುಡಂಗಣಿ ಬಾರಿ ಐದು ಕೊಂಚ ಪರಮೇಶ್ವರ ಗೌಡರಿಗೆ ಕೊರ್ಲಿತ್ತೆ ಕಕ್ಕೆ ಬದವು ಬಾರಿಯ ಬಲ್ಲಿದತ್ತ ಅವು ಮುರಾಣಿ ತೀರುಂಡು. ಅವು ಏನು ಕೊರ್ರು ಕಾರ್ಗೈ ಕಟ್ಟದು ಕೊಣತನ ಮೇರೆ ಗಿಡ ಇನ ಮಿಯಾರಡು ಮೂಜಿ ಕುದಿ ಮೂಜಿ ಸುತ್ತು ಗಿಡ ಇನ ಪೈರ್ ಹಿಡ್ದು ಕೊಂಡೋದು ಗಿಡ ಇನ ಮಂಜೋಟಿ ಇಟ್ಟು ಬುಟ್ರ ಬುಡ್ದು ಲಾಸ್ಟ್ ಕೈಗಾರ್ ಕಟ್ಟದು ಪಿಕಪ್ಗೆ ಎಣ್ಣೆ ಪಿಕಪ್ಗೆ ದೆರ್ತದು ಪಾಡ್ದನ ಮಾಲದಾಕಲು ಮಾ ಮಾಲದಾಕಲು ಪೂರ ಇತ್ತೇರಿ. ಆ ಟೈಮ್ ಕಂಬಳ ಉಂತುನ ಪೊಸಿಷನ್ ಇತ್ತುಂಡು. ಕೈಗಾರ್ ಕಟ್ಟದು ಪಿಕಪ್ಗೆ ದೆರ್ತು ಪಾಡ್ದು ಬುಕ್ಕ ಡೋರು ಪಾಡ್ದು ಬಲ್ ಬಿಚ್ಚೈನ ಕಾರ್ದ ಈಗ ಕೊಂಡೋದು ಆರು ಬಲ್ಯ ಬಾರ್ಯ ಬಲ್ಯ ಕೊಂಡೋಯಿ ಐಗ್ಲ ಒಂಜಿ ಎರಡು ಮೂಜಿ ಮೆಡ್ಲ ಆತಂಡು ಕಂಜಿಲೆ ಬುಕ್ಕ ಮುರಾಣಿ ತೀರಿಂಡವು ಮುರಾಣಿ ಅದೇ ಮೊಲ್ತ ಅಡುವೆ ನಂದಿ ಕೊರ್ದ ಕಂಬಳಗ ಬಿದಾಡ್ದಿದ್ದಾರೆ ಅಡೆ ದೊಮ್ಮಣಾನಿ ರಾ ಬೈಯಾಗ ಅಂದ್ ಅಂಚ. ಅವನ ಜೋತನೆ ಪ್ರತಿ ಊರಿನ ಪುದರ್ಡ್ ಏರು ಗಿಡನಲ್ಲ ಕರಿಂಜಿದಾರಡ ಗಿಡ ಅದಂಡು ಅಂಬಡಿ ಮಾಡದಾಕ್ಲ ಪುದರ್ಡ್ ಗಿಡ ಅದೇರು ತೂಜಾನ ಪ್ರತಿ ಊರಿ ಪೂರ ಜನತಲ ಕಾರ್ಲಾದ ಪುದರ್ಡ್ ಪೂರ ಗಿಡ ಆತೇರು ಮ್ಯಾಡ್ ಮಲ್ತುಂಡು ಆ ಮ್ಯಾಡ್ ಅಜ್ಪ ಅಜ್ಪತ್ತೇನು ಮೆಟ್ಲು ಮಲ್ತುಂಡು. ಅಜಿಪತ್ತೇನ್ಮ ಮ್ಯಾಡ್ಲು ಆತನ ಐಕ್ ಒಟ್ಟು ಟೋಟಲ್ ಇಪ್ಪತ್ತೇನ್ಮ ಮ್ಯಾಡ್ಲು ಹಾಕದುಂಡು. ಆ ಎಂಕುಲ ಇಬ್ರಾಕಾಗ್ಲ ಏರು ಕೊಡ್ತಾನೆ ಇದ್ದಾರೆ ಮೂಜಿ ಜನ ಇಟ್ಟು ಸ್ಯಾರಿ ಎಂಕುಲು ಏರು ಬಂಡ ಸಿರಾಜನ್ನೆ ಇಬ್ರಾಕ ಯಾನ್ ಎಂಕ್ಲ ಇಲ್ಲ ದಾಖಲು ಪೂರ ದೇವಣ್ಣ ಪದವು ಕೊಣತನ ಬುಕ್ಕಾರು ಪದವದಾರೆಗೆ ಎನ್ನ ಪೊಪ್ಪ ಕೊಡ್ತಾನ ಆರು ಮನೆ ತೀರಿಯರು ಅಂಡಲ ಆರೆ ಕೊರೋನಾ ಅಂತಾರೆ ಇರು ಮ್ಯಾಡ್ಲು ಹೆಚ್ಚ ಮಲ್ಪೋಡು ಕುಣದು ಏರು ಪುದಾರ್ ಮಲ್ಪೋಡು ಪುದಾರ್ ಮಲ್ತದೆ ಅತೆ. ರವಿಯಣ್ಣಗೆ ಇತ್ತಲ್ಲ ಪುದರ್. ಪುದಾರ್ ಎಂಕುಂಡು ಇಡೀ ಕಲಕ್ಕಲುಂಡು ಏರು ಬುಡುಪ. ಎರಿಗಿಡದ ಎಂತೆಲ್ಲ ಪುದರ್ ಉಂಟು. ಐಟ್ಲ ಒಂಜಿ ಪುದಾರ್ ಐಟ್ಲ ಐಟ್ಲ ಐಟ್ ಎನ್ನಲ್ಲೆ ಆಪುಜಿ ಮೊಕ್ಲೆ. ಲಾಸ್ಟ್ ಹೋಯಿ ನೀರ್ನ ಕೈ ಹಿಡ್ದು. ಅತ ಅಂಚಾತ್ ಅಕ್ಲೆ ಎಂಕ್ಲೆ ಕೊರ್ನೆ ಆರ್ದಾರ ಇರುವ ಆಯ್ನ ಉದಾರ ಮೊಕ್ಕಲ್ನೇ ಅಲ್ಪ ಎಂಕ್ಲನ ಸೇರ್ ಬಂಡೆ ಎಂಚ ಗೊತ್ತುಂಡೆ ಎಂಕ್ಲೆ ಇಲ್ಲ ಅದು ಯಾನ್ ಕೊರ್ನೆ. ವೀರ್ನ ಮಲ್ಲದನ. ಆ ಅವೊಂಜಿ ಎಂಕ್ಲ ಪ್ರೀತಿ ಆ ಪ್ರೀತಿ ಬಂಡ ಸಿರಾಜಿಗೆ ದಯ ಬಂಟ ಗೊತ್ತುಂಡೆ ಎಂಕ್ಲೆ ಒಂಜಿ ಕಂಜಿ ಕೊರೋಡು ನಾನು ಎಂಕ್ಲು ಉದಲ್ಲ ಪೋಯ್ ಬೆಟ್ಟಿಗ್ ಐಟ್ ರೇಟ್ ದಿವಸ ಐಚಿ ಏರು ಸಿರಾಜನ್ ಎಂಕ್ಲೆ ಇಲ್ಲ ದಾಖಲೆ ಕೊನೆ ಪೋಯ್ ಬೆಟ್ಟಿಗೆ ಒಂಜಿ ಕಂಜಿ ಕೊರ್ಪೇರು ಎಂಕ್ಲೆ. ಎಂಕ್ಲೆಗ್ ಅವು ನಾನ ಐನ್ ಎಂಚಿನ ಮಲ್ತದು ಎಜಿಗಮ್ಮಿ ಮಲ್ತದು ಕೊರ್ಪೇಣಿ. ಅವು ದಾಲ ಒಂದಾತು ಐಟ್ ಏರ್ಲದ ಆಲ್ ಮಲ್ಪ ಅರೆಜ್ಜಿ ಎಂಕ್ಲ ಊರಿಗೆ ಕುದಾರ್ ಬತ್ತನ ಮಂಡ ದೂಜಾಗ್ ದೇವೆರ್ಲೆ ಕೊಡು ಕುದಾರ್ ಬತ್ತನ ಇಡೀ ಎಂಕ್ಲ ಊರ್ದ they ಹಾ. ಇತ್ತೆ ದೂಜಗೆ ಏತು ವರ್ಷ ಆದಿಪ್ಪು? ಇತ್ತೆ ವರ್ಷ ಅಂಡೆ ಒಂಜಿ 10 ವರ್ಷ 13 ವರ್ಷ ಅಣ್ಣ ಕೊರ್ದು. ಮಲ್ಲೈಕಾದು. ಒಟ್ಟು ಟೋಟಲ್ 13 ವರ್ಷ ಆಯ್ನ ಪೋಯಿನ ವರ್ಷ. ನೀರು ಕೊರ್ತು. ಯಾಂಕ್ಲು ಕೊರ್ದು ಇತ್ತೆ 14 ವರ್ಷ ಆಲೆ ಕೊಡು ಒಂಜಿ 14 17 ವರ್ಷ ಅಣ್ಣ ಐಕ್. 17 ವರ್ಷ. ಹಾ, ಇರುವ ಒಂಜಿ ಇರುವ ಪಾರನ ಶಕ್ತಿ ಉಂಟು. ಪಾರ ಉಂಡು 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 ಟೆಂಪರ್ ಉಂಡು ದಾಲ ಉಂತಾವ್ರದ್ದು ಇಜ್ಜೆ ಆಯ್ತು ತೆದು ಈಯಡು ಉಂತಾದು ದುಂಬಾ ಗಿಡವಲಿ ದಾಲ ಪೊಡಿ ಆ ಗಿಡವಲಿ. ನನ್ನ ಹುಷಾರಂಡ ಗಿಡ. ಆ ಗಿಡವಳಿ ಗಿಡ ದುಂಬಾ ಒಂಜಿ ಬೇರು ಕಾಟದವರು ಗಿಡ ತೂವಲಿ ಅವ ಒಂಜಿ ಐಕ್ ದಾಲ ಆಪಣ ಇತ್ತುನ ಕಂಬ್ಲ ನಾನು ಬಿಡ ಗೊತ್ತೇನೆ ಪ್ರತಿ ಊರಿಲ ಒಂಜಿ ಬುಡುಪುಣಾಯೆ ಜನಕುಲು ಒಂದನಿಗೆ ಇತ್ತನ ಕೂಟ ಇಜ್ಜಿನ ಇಜ್ಜಿ ಎಂಕುಲು ಅಂಚ ಎರು ಗಿಡವಣದಲ್ಲ ಮಾದಿತ ಇಲ್ಲ ಎರು ರಡ್ಡು ಇಲ್ಲದನೆ ಎರ್ಲು ಅಂಡ ಎಂಕುಲು ಒರಿಯ ಪ್ರೀತಿ ಎರು ಗಿಡವಣ. ದೂಜನ ಬಗ್ಗೆ ಪನ್ಪನಂಡ ಆ ದೂಜ ಬಾರಿ ಎಡ್ಡೆ ಪಾರ್ದನ ರೇಸ್ ಬಗ್ಗೆ ಬಗ್ಗೆ ಪನ್ಪನಂಡ ಈರೆಗ್ ನೆನಪಿತ್ತನ ಬಾರಿ ಒಂಜಿ ಎಡ್ಡೆ ಪಾರ್ದನ. ರೇಸ್ ಒಂದೇ ಕರೆಕ್ಟ್ ಫಸ್ಟ್. ಹೋಗ್ಬುರ ದೂಜ ಎಲ್ಲ. ದೂಜೆಲ ಅವು ಆರ್ನ ಎರ್ಮಾಲ್ದಾರ್ನ ಎರ್ಲು ಒಂದು ಎರ್ಮಾಲ್ದಾರ್ ಕೊಣತನ ಕಡಪಾಡ ಚೊಕ್ಕ ಕಡಪಾಡ್ದೇರು. ಚೊಕ್ಕಡಿ ಕಟ್ಟ. ಹಾ ಆಕಳ ನೀರು ಐದು ಕೊಣತು ಕಡದಾರ ಮೂಲೆ ಫಸ್ಟ್ ಮೆಡ್ಲಾಗ ನಾಯರ್ದು ಬಲ್ಲದ ಎಲ್ಲಿ ಆಯ್ತು ಬತ್ತದ ಮಲ್ಲೆಡು ಕರಿಂಜ. ಮಲ್ಲದ ಮಲ್ಲೇಟ. ಹಾ ಮಲ್ಲೆಡು ಮಲ್ಲೆಡು. ಕರಿಂಜಾರರ ಪುದರ್. ಹಾ ಕರಿಂಜಾರ. ಅವ ಗಿಡದಲ್ಲೇ ಇರೋದು. ಆ ಪರ್ಪರ ಪ್ರವೀಣಿ ಸಾ ಒಂದು ಪಣಪಿಲ್ಲ. ಪಳಬಿಲ ಪ್ರವೀಣಿ. ದೂಜ ಮಲ್ಲ ಇಬೇಕು ಈರ್ ಗಿಡದಾರ ದೂಜ. ಎಂಗ್ಲು ಹೋಯ್ಡಿ ಅದು ಎಂಗ್ಲು ಪೋತುಜ ಎಂಗ್ಲು ಮಾರಿ ಬುಕ್ಕ ಪೋದೊಂಜಿ ಐತೆ ಒಂಜಿ ಮುತ್ತ ಕೊಡ್ದು ಬರ್ಪ ಆತೆ ಪ್ರೀತಿಗೆ ಬೊಕ್ಕ ಜಪ್ಪುನ ಪತ್ತುನ ದಾಲ ಸರ್ತಿಲ ಈರ್ ಎನ್ನ ಕ್ರಮ ಇಜ್ಜಿ. ಪಂಡಿತರ. ಅದತ್ ಯಾನ್ ಏರು ಮಾರಂಡ ಬುಕ್ಕ ಬೋದಾಕಲ್ನ ಕರೆಕ್ ಜಪ್ಪುನ ಅಭ್ಯಾಸ ನಮ್ಮ ಇಜ್ಜಿ. ಆಯನೊಟ್ಟಿಗೆ ಜಪ್ಪು. ಆ ಇಜ್ಜಿ ಇಜ್ಜಿ, ಆ ಪ್ರಶ್ನೆ ಇಜ್ಜಿ. ಪೋದು ಏರುಕೊಂಜಿ ಪ್ರೀತಿ ಮುತ್ತ ಕೊರ್ದು ಬರ್ಪ, ನಮ್ಮ ಕಾಸು ಕೊಡ್ತೇರು ಅತೆ. ಇದ್ದ ವಾಕಲ್ನ ಏರು. ಅವು ಮಾರಿ ಬುಕ್ಕ ನಮ್ಮ ಜಪ್ಪರ ಬಲ್ಲಿ ಏರು ಕೊರಿ ಬುಕ್ಕ ಆ ಏರು ತೊಟ್ಟು ನಮ್ಮ ಜಪ್ಪರ ಬಲ್ಲಿ ನಮ್ಮ ದುಡ್ಡುಗೂ ಮಾಡ್ತಾನತ್ತ. ಇಬ್ರಾಕ್ ಹೆಂಗ್ ಕೊಡ್ತೇರಿ ಏರು ಆರು ಎನ್ನೊಟ್ಟು ಜಪ್ಪು ನಾವು ಏಪಲ ಇತ್ತು ನಾವೇ ದೂಜ ಜಪ್ಪರ ಇಕ್ರಿ ಜಾರಿ ದಯಬೇಡ ಕಂಬಳ ಗಿಡ ಆದ್ಯ. ಕುದಿ ಗಿಡ ಆದ್ಯ ಪಕ್ಕಡ ಕುದಿ ಗಿಡ ಅದ ಪಾದಿ ಮೂಜಿ ಅಣ್ಣ ಕಂಬಳ ಗಿಡ ಆದ್ಯ. ದೂಜನ ರಿಟೈರ್ಮೆಂಟ್ ಬಗ್ಗೆ ದಾದ ಪನ್ಪಾರು ಪಂಡ? ಅಕ್ಲೈತೆ ಉಂತಾದೇರು ದಯ ಉಂತಾದೇರು ಎಂಕ್ಲೆ ಗೊತ್ತು. ಅವು ದಯಬೇಡ ಅವು ಅಕ್ಲೇ ಬೋಡ್ತಾರ ಬೊಕ ಐಕ್ ಪಾರ್ನ ತಾಕತ್ ಉಂಡೆ. ಉಂಡ. ಉಂಡೆ ಉಂಡು. ಅವು ದೇವೆರ ಮೆಚ್ಚಿಲ ಉಂಡು ಪಾರ್ದನು ಮುರಲ್ಲ ಪಾರ್ದನು ಮೂಲ್ಕಿಡ್ಲ ಪಾರ್ದನು ಮೂಲ್ಕಿಡ್ ಕಾ ಬೂರ್ದು ಮತ್ತೆ ಬಲ್ಕಿ ಆಂಡು ಐಕ್ ಹೇಗಿತ್ತುಂಡು ಗಿಡವನ ಭಾಗ್ಯ ಪುರ ಆರೆ. ನಾನವರ ಗಿಡಪ್ಪನ ಭಾಗ್ಯ ಬರಡ ದೇವರ ಅಭಿಮಾನಿಲ್ ಪುರ ಮಾರಿ ಬನ. ಮಾತೆರ್ಲ ಸೇರ್ದು ಬುಡ್ಪುಣೆ ಪತ್ತುಣೆ ಐತ ಜನಕ್ಕುಲು ಪುರ ಅವು ಏರೇರೆ ಅಕ್ಲ ಪುದಾಡಿ ಎರು ಗಿಡ ಅಕ್ಲೆ ಮಾತೆರೆಲ್ಲ ಸುಖ ತೆಕ್ಕಾಡು. ಎಂಕ್ಲೆಲ್ಲ ತೆಕ್ಕಾಡು ಎಂಕ್ಲೆಗ್ ಆ ಎರುದಾರಂಜಿ ಪುದಾರ್ಲೊಟ್ಟು ಊರುಗು ಆ ಪುದಾರ್ನ ಎಂಕ್ಲು ಒರ್ತು ಒಂದು ಬರೋಡು. ನಾವ್ ಇತ್ತೆ ರಡ್ಡು ವರ್ಷ ಪಿರವರ ದೂಜ ಹುಷಾರಿಜನ್ ದಿಪ್ನಾಗ ಈರ್ನಡೆಗೆ ಪದನ್ ಬರೀತಾರೆ ಒಂದೆರಡು ಸಮ ಒಂತ ಸಮಯ ಇರು ತೂದಿತ್ತಾರೆ ಬೊಕ. ಒಂಜಿ ದಿನ ಆಯ್ತು. ಒಂಜೇ ದಿನ ಬೊಕ ಇರೋದನ್ನ ಪ್ರಸಾದ ಬುರ ಪಾಡ್ದು ಹುಷಾರ. ಹಾ ಪೂರ ಕಡಪಡ್ದ ಎಂಕ್ಲು ದೇವೆರಡ ಇಂಚ ಉಂಡು ಈ ನಿಲೆ ಒಂಜಿ ದೇವೆರಡ ಎಂಕ್ಲು ಪೋಂಡಲ್ಲ ಓವೇ ಎರು ಮಾರುಂಡಲ್ಲ ಅರುವಾದ ದೇವರೇ ದುಡ್ಡು ಬಾರ್ದು ಆಲ್ತ ಗಂಧಲ ಪ್ರಸಾದ ಒಟ್ಟು ಕೊರ್ಪು ಒಟ್ಟಿಗೆ ಇನ್ನಿಲ್ಲ ಏರು ಮಾರ್ನಾಗ. ಇತ್ತ ಏನ ಬಂಡ ಜನಕ್ಕುಲು ಮಾತ ಜಾತಿ ಇಪ್ಪು ಅವಿಸೆ ಇಜ್ಜಿ ಕೂಟೊಡಿಚ್ಚಿ. ಕೂಟಾಡು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್. ತೇಂಗುಲು ಎರು ಗಿಡ ಅವನದ ಬಂಡ ಏನಂಜಿ ಪೊಪ್ಪನ ಆಸೆ ಆ ಪೊಪ್ಪ ಮರ ತೀರ್ದು ಪೋಯರು ಆರೆ ಕಟ್ಟದನ ಏರು ಎಂಕುಲತ್ತು. ಕಡೆದಾದ ಇರಿಯಪ್ಪ ದೂಜಂತು ಇನಿ ಪಂಡ. ತುಯ್ಯೆ ಮೊರನೆ ಅಡುವೆಡು ಮೊಲ್ಲು ಅಡುವೆಡು ತುಯ್ಯೆ ಪೋದು ಮುತ್ತ ಕೊರ್ದು ಬಸ್ಸೆ. ಪ್ರತಿ ಈರ್ ಬತ್ತನ ಪೋಪರ್. ಪೋ ಪ್ರತಿ ಕಮಲ ಪೋದು ಬಣ್ಣಗನೆ ಕರೆಪುಂಡವು ಏನಾಗ್ತದೆ ತೂದು ಬರಲ್ಲ ಕರೆಕ್ಟ್. ಗುರ್ತ ದಿಕ್ಕೊಂಡಿತ್ತಲ್ಲ. ಹಾ, ಗುರ್ತ ದಿಕ್ಕೊಂಡು. ಅಂದತ ಅಂಡ ಈರಂದ ಅವಿಂಚ ಸ್ವಭಾವ ದೂಜೆ ಎಂತ ಜೋರ ಪಾಪ ಪಿದ. ಅವು ಹೋಯ್ತೆ ಒಂಜಿ ಹೋಯ್ತೆ ಕಂಜಿನ ಪದಿ ಪೈರು ಪತ ಬತ್ತೆ ಒಂದೇನಿತ್ತೆ ಇತ್ತೆ ಪತ್ತೊಂದು ಬತ್ತ ಅಲ್ಲೈತೆ ಕಟ್ಟೆ ಕೊಣತ್ತದು ನಾನು ಐನು ಕೊಂಡಾಟ ಕೈಟಿ ನಾರ ಕೊರಪುನ ಲೆತ್ತೊಣ್ಣು. ನಮ್ಮ ಮಲ್ತಿಲೆಕ್ಕ. ಆ ನಮ್ಮ ಮಲ್ತೆ ಇದು ಎಂಕ್ಲು ಈ ಕಂಜಿನ ಪಾತೊಂದು ಪೋಂಡಲ್ಲ ಎನ್ನ ಯಜಮಾನ್ದಿ ಏನು ಪೊರ್ಲು ತೂದು ಪಾರ್ನ ಪಾರ್ನ ಅವು ಎಂಕ್ಲೇ ಭಾಗ್ಯ ಪಡ್ತನತ್ತ ಅವು ಆಯ್ಕ್ ಆಕ್ಲೇ ಎರು ಎರುಕು ಬಿಡ್ದು. ಕಡೆದಾದ ದೂಜನ ಬಗ್ಗೆ ದಾದ ಪನ್ಪಾರು ಈತ ಬುರ ಸಾಧನೆ ಮಲ್ತೆ ಆಯನ ಬಗ್ಗೆ ಲಾಸ್ಟ್ ದಾದ ಪನ್ಪಾರು? ಪೂಜೆ ಬಂಡ ಎಂಕ್ಲೆಗ್ ಒಂಜಿ ಜೋಕುಲು ಇತ್ತು ಲೆಕ್ಕ ಅಕೇರ್ದ ಬಂಡ ಎಂಕ್ಲೆ ಇಲ್ಲಡೆ ಅವು ಜೋಕುಲು ಇತ್ತು ಲೆಕ್ಕ ಎಂಕ್ಲೆ ಪ್ರತಿ ಎಂಕ್ಲ ತಂಡ ಲೆಕ್ಕ ಎಂಕ್ಲ ಬತ್ತನ ಎರುತ್ತಾಕ್ಲೆ ಮಾತೆರ್ ಎಂಕ್ಲ ದಯವಂಡ ಆ ಎರು ತೊಟ್ಟಿಗೆ ಎಂಕ್ಲು ಎರು ಹೂವೆ ಕಟ್ಟಾಡು ಎಂಕ್ಲ ಜವಣಿಯರು ಮಾತೆರ್ಲ ಬರ್ಪೇರು ಎಂಕ್ಲ ಪ್ರೀತಿಗ್ ಆ ದೂಜಾರ್ದಾರ ದಯವಂಡ ಒಂದತ್ತು ಆರೆ ಕೊರ್ತುನಾರೆಗ್ಲ ಸುಖ ಇಕ್ಕೋಡು. ನನ್ನ ಅದು ಹುಷಾರಾದ ಪಾರಾಡು. ಆ ಪಾರ ಪಾ ಪಿರೋರಿಂಜಿ ಪಾರೋಡು ಮಾತೆರ್ನ ಕೊರ್ತುನಾರು ಸಿರಾಜಿ ಕೊರಾಡು ಇಬ್ರಾಕ್ ಹೆಂಗ್ ಕೊರ್ದಿಪ್ಪೇರು ಪ್ರತಿ ವರಿ ಆಗ್ಲ. ಅವತ್ತನೇ ಪದವ ಕನ್ನಡಕ ಬೂದಾರು ನಾನವರ ಕೇರಳ ಕಾವಡು ಕೂಡ. ಆ ಕುಡರ ಬೋದು ಬದಾವದ ಇರ್ಬೋದು ಒಂಜಿ ಮ್ಯಾಡ್ ಮಲ್ಪಾಡು ನಮ್ಮ ಎಂಕ್ಲೆ ಮಲ್ತು ನಾವು ಎಂಕ್ಲೆಗ್ ಒಂಜಿ ಸಂತೋಷ ಅದೇ. ಆರೆಗ್ ಮಲ್ತಂದ್ರೆ ಆ ಎಂಕ್ಲೆಗ್ ದಾಲ ತಾರೆಗ್ ಆವಡ್ ಮ್ಯಾಡ್ಲಿ ದೇವಂಡ ಎಂಕ್ಲೆಗ್ ಏರು ಕೊರ್ದು ಬಿಡ್ತಾ ಆರ್ ಉಂತವನ ಕಟ್ಟು ನಾವು ಆರೆಗ್ ಬಿಡ್ತು ನಾವು ಎಂಕ್ಲೆಗ್ ಇಜ್ಜಿ ದೇವಂಡ ಎಂಕ್ಲೆ ಕೇಂದ್ರ ಇಜ್ಜಿ ಬೋದು ನಿಕಲ್ they Kambala ಉಂತಾಯಿನ ಕೇಂದ್ರ ಇಜ್ಜಿ ಕೇಂದ್ರ ಇಜ್ಜಿ ದೇವಂಡ ಬುಕ್ಕರೆ ಕೊರಾಯರು ಅವು ಪಂತೇರು ಎಂಕಲ್ಡ ಅವು ಪನ್ನುಲಿ ಎಂಕ್ಲು ಮಾರುಜಿ ಅಂತ ಪಂತೇರು. ದೂಜನ ಮಾರುಜಿ. ಮಾರುಜಿ ಅಂತ ಪಂತೇರು ಎಂಕ್ಲು ಗಿಡಿ ಪರ ಕೊರುವೆರು ಅವು ಬೇತೆ ಅವು ಎಂಕ್ಲದಲ್ಲ ಒಂದತ್ತು ఆయన ಕೊರಿನೇ ನಮ್ಮ ಪಂಡ್ರಲ್ಲ ಇಜ್ಜಿ ಒಂಜಿ ಎಂಕ್ಲ ಊರ್ದ ಒಂಜಿ ಭಾಗ್ಯಲ ಒರಿಪುಂಡು ಆ ಕೊರ್ತುನಾರೆಗಳ ಒರಿಪುಂಡು ಎಂಕ್ಲ ಕೊಣತನಾಕ್ಲೆಲ್ಲ ಒರಿಪುಂಡು ಎಂಕ್ಲ ಊರ್ದ ದೈವಲೆಗಳ ಒರಿಪುಂಡು ಮಾತೆರೆಗಳ ಒರಿಪುಂಡು ಎಂಕ್ಲ ಊರಿಗೆ ಇಡೀ ತಂಡ ಒರಿಪುಂಡು ಒಂಜಿ ಪಂಡಲ್ಲ ಎಂಕ್ಲ ಊರಿಗೆ ಇದು ಎಂಕ್ಲು ಎರು ಕಟ್ಟುನಲೆ ಏರ್ನ ಪುದರ್ಡ್ ಎರು ಗಿಡಾಗ ಎಂಕ್ಲ ಅರುವದ ಪುದರಿ ಆಯ್ತಾ ಒಂಜಿ ಕಂಜಿ ಬತಾಸ ದೂಜಿ ಎಂದೇ ಪುದರ್ ಐಕ್. ಅಂದ ಅವಡೆ ಆಡೆ ಪೋಯಿ ಬಲ್ಲೆ. ಆಡೆ. ಮತ್ತೆ ರವಿಯಣ್ಣ ಒಂಜಿ ಹೊಸ ಕಂಜಿನ ಪತನ ವೈದ್ಯರು ಬಂಡಾರು ಮಲ್ಪಾಡದು ನಮ್ಮ ಪೈರ್ ಹಿಡ್ದು. ಪಿಕ್ಕಿನಲ ಸಿರಾಜಿನಲ. ಹಾ ಇನಿ ಇತ್ತ ಮುಲ್ಪ. ಇನಿ ಬೆದ್ರಾಡು ಅಂಚೆ ಪತೊಂದು ಬಾತುಂಡು ಇತ್ತ ಐಕ್ ಪುದರ್ ಬಂಡ ಎಂಕ್ಲ ಊರ್ದ ಮಾತ ಜನಕ್ಕುಲಲ ಎನ್ನೊಟ್ಟಿಗೆ ಇತ್ತನಾಕ್ಲ ಪೂರ ಐಕ್ ಪುದರ್ ದೂಜಿ ಎಂದಿದೆ ಇಪ್ಪುಂಡು. ಅಂಡ ಈ ಅರುಕ್ಲ ದೂಜನೆ. ದೂಜಿ ಎಂದೇ ಪುದರ್ ಇನಿ ಬುಕ್ಕ ಬೆದ್ರದ ಕಂಬ್ಲರ್ದು ಇನ ಪುದರ್. ಹಾ ಹಾ ಇನಿ ಇತ್ತೆ ಪೈರ್ ಹಿಡ್ದು ಕಣ್ಣತ್ತಿನ ಇಂದು ಏರು. ಏರು ಇನಿದೆ ತೋನೆ. ಕಂಜಿ ನೆಕ್ ದೂಜೆ ಅಂದೆ ಪುದರ್. ಇನಿರ್ದು ಕಸೂರು ದೂಜಿ ಎಂದೇ ಪುದರ್. ಹಾ ಹಾ ಜೂನಿಯರ್ ದೂಜೆ. ಹಾ. ದೂಜೆನೆ. ದೂಜೆನೆ. ಹಾ ಹಾ ಅವು ಪಾರ್ನ ಪೂರ ಐಕ್ ಬೋಡ್ದು ನಮಕ್ ದಾಲ ಅಜ್ಜಿ ಎನ್ನಡ ಇತ್ತನ ದಿನ ಐಕ್ ಪುದರ್ ದೂಜಿ ಎಂದಿ. ಹ್ಮ್ ಹ್ಮ್ ಇತ್ತೆ ನೆತ್ತ ದೇಕಿದ ಬುರಗ ದೇಕಿದ ಬಗ್ಗೆ ಬರ ಪಣ್. ಆ ದೇಕಿ ಬಂಡ ಒಂಜಿ ಕಣ್ಣು. ಹಾ ಇದು ಎಂಚ ಇದೆ ಈರು ದೆತೊನ್ರ ಕಾರಣದ ಅದು. ಕಾರ ಈರು ಬಂಡ ದೆತೊನ್ರ ಕಾರಣ. ಕಣ್ಣು ಕೆಬಿ ಬೊಕ್ಕ ಕೊಂಬು. ಕೆಬಿ ಊರು ಎಂಚೆ ಪೋಡು. ಅಲ್ಲ ಇಂಚ ಪೂರ ಇಪ್ಪೋಡು ಎಲ್ಲಿಯ ಕೆಬಿ ಬರೋಡು ಬೊಕ್ಕ ಕಣ್ಣು ಪೂರ ಮೇಲ್ಡು ಬರೋಡು ಬೊಕ್ಕ ನಾಲಿ ಅಂತ ಉದ್ದ ಬೋಡು ಬೊಕ್ಕ ಕೈಗಾರ ಸರಿ ಬೋಡು ಬೊಕ್ಕ ಅಲ್ಲೇ ಪೂರ ಕರೆಕ್ಟ್ ಬೋಡಿ ಇರುತ್ತ ಬೀಲ ಒಂಚೂರು ಗಂಟರದ ಮಿತ್ತು ಬೋಡು ಪೂರ ಉಂಡು ನೆಕ್ ಅಂಚ ದೂಜಿ ಅಂದೆ ಪುದರ್. ಹ್ಮ್ ಹ್ಮ್ ಪಂಡ ಇನಿ ಏರು ದೆಪ್ಪಿನದಂಜಿ ಇನ್ನು ಮಲ್ತ ಬತ್ತರ ಮುಲ್ಪ ಪೈರು ಪೋದು ಬುಕ್ಕ ದೇತನ. ಇಡೆ ಬತ್ತಂದ ಗಿಡದ ಬೇಟಿಗೆ ಸೀದಾ ಬಾಯ್ ಪೈರು ಬತ್ತಂದು ಬಂಡೇರು ಅಂಚ ಪೋದು ದೆತ್ತನ. ಪಂಡ ದೆಪ್ಪನ ಅಂದಾಜು ಇಜ್ಜಿ. ದಾಲಜಿ ಪೋದು ಅಪಗಂದ ದೆಸ್ಸೆ. ಹಾ, ಹಾ. ಪತ್ತೊಂದು ಬತ್ತ ಇತ್ತೆ ದೂಜಿಯಂದೆ ಪುದಾರ್ ಐಕ್ ನಾನು ಐತೆ ಮೈಕ್ ನೆಟ್ಲ ಪನ್ಪುನ ಐತೆ ದೂಜಿಯಂದೆ ಪುದಾರ್. ಹಾ. ನಾನೊಂಜಿ ದೂಜೆ ಬೈದೆ. ಹಾ, ಕೂಡ ದೂಜಿ ಅಂದ್ ಪಿರ. ಇಂದು ದೂಜೆ ಆ ದೂಜೆ ಲೆಕ್ಕನೆ ಆವಡ. ಆ ಒಡೆ ಮನ್ಪುನ ಆತೆ ಎಂಕ್ಲ ಊರ್ದ ದೇವೇರು ಎಂಕ್ಲ ಜನಕ್ಕುಲು ಮಾತೆಲ್ಲ ಸೇರ್ನ ಐಕ್ ಪುದಾರ್ ಬರ್ಪುಂಡು. ಪುದಾರ್ಲ ಬರ್ಪುಂಡು ಪಾರ್ನ ಪುದಾರ್ ಪಾರೋಡು ಮನ್ಪುಣ ಎಂಕ್ಲು ದೇವೇರ್ ಲೆಕ್ಕೋಡು ಎದ್ದೆತ್ತನ ದಾಲ ನೆಟ್ಟಾತು ದುಡ್ಡು ಇತ್ತದ ಆಂಕರೋಡು ದೆತ್ತನಾತು. ದುಡ್ಡು ದೆತ್ತು ಇತ್ತೆ ಮಲ್ಲ ದುಡ್ಡು ಉಂಡು ಮಾಡದ ಎಂಕ್ಲು ದೆತ್ತನಾತು. ಬಂಗಾಡ. ಬಂಗಾಡ. ನೆಕ್ಕಿತ್ತೆ ಒಲ್ಲ ಜತೆ ಮೀನು ಉಂಡೆ. ಜತೆ ಇಲ್ಲ ಅಲ್ಲುಂಡು. ಹಾ. ದುಂಬೆ ದೆತ್ತುಂತ. ದೆತ್ತದ ಅವು ಉಂಡು ಇಲ್ಲ ಮೀಯಾರು ಕಂಪ್ಲೇಂಟ್ ದೆತ್ತವನ ಮರ ಅವಲ ಕಂಪ್ಲೇಂಟ್ ದೆತ್ತವನ. ಓಕೆ. ಇರು ಪತ್ತೊಂದು ಬನ್ನಾಗ ಪತ್ತೊಂದು ದೆಸ್ಸ ಇನ್ನ ಒಂದೆಲ್ಲ ದೆತ್ತವನ ಐತೆ ಇನಿ. ಇಂದಿತ್ತೆ ಎಂಚ ಮೋಡೇನ ತೂಯೆರ್ ಎಂಚ ಇಂದು? ಒಂದೊಂಜಿ ಕಾಲೆ. ಒಂಜಿ ಕಾಲೆ ಸಿ ಪ್ಯೂರ್ ಕಾಲೆ. ಹಾ. ಒಂಜಿ ಕೊಕ್ಕೆ ಕೊಂಬು ಬರು ಒಂತೆ ಒಂತೆ ಒಂಜಿ ಅಗೆಲ ಒಂತೆ ಕೊಂಬು ಬರ್ಪ ದೂಜಲೆ ಕೊಂಡು ಬರ್ಪ. ದೂಜೆ ಲೆಕ್ಕನೆ ಬರುವ. ಬರ್ ಬರ್ಪ ಕೊಂಬು ಇಂಚೆನೆ ಇತ್ತು ದೂಜಾಗ ಎಲ್ಲಿ ಎಪ್ಪಣ ದೂಜಿ ಇಂಚೆನೆ ಇತ್ತು ಎಲ್ಲಿ ಎಪ್ಪಣ. ಹಾ, ಹಾ. ಬೊಕ್ಕ ಪೊರ್ಲ ಆಯ್ತು. ಇತ್ತೆ ಏನ್ ಎಕಡೆ ಕೇಂದ್ರ ಮದತುಂಡು ಇದೆ ದೂಜೆ ಸಂಗೀತ ಪ್ರೇಮಿ ಪಂಡ ಆಯ್ ಒಂಜಿ ಕೊಂಬಲ್ಲಡ ಪಂಡ ತುಲೆ. ಅಂದ ಆಯ್ತು ಒಂಡ ಅವು- ಎಂಚ ಪಂಡ ಎಲ್ಲ ದಿಪ್ನಾಗ ಇತ್ತುಂಡ. ಇಲ್ಲ ಅಲ್ಲ ಇತ್ತುಂಡು ಎಂಗ್ಲ ಇಲ್ಲ ಬಾಲೆ ಎಪ್ಪಣ ನಮ್ಮ ಕೊಂಬು ಹಾಕುನು ಅಂಚೆ ಪೂರ ಇತ್ತುಂಡು. ಪದ್ಯ ಬರಕ್ಕೆ. ಹಾ, ಮೊದಲ ಟಿವಿ ಕೇನೊಂದು ಇತ್ತು ಶುರು ಮಲ್ಪೆ ಮಂಡೆ ಆಕಾರ ಇಲ್ಲಲೆ. ಕೊಂಬುದ ಹೋಗ್ಬೇಕು ಅಲ್ಪ ಪರ. ಅವು ಅಲ್ಲು ಬೊಕ್ಕ ಆಯ್ನ ಹಾಕ್ಲ. ಪಂಡ ಎಲ್ಲೇ ದಿಪ್ನಾಗನೆ. ಹಾ, ಇತ್ತು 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 ಇಂಚೆ ನಿಗದಿ ಬೇಟೆ ಶುರು ಮಲ್ಪೆ ನಿಂಚೆ ಇತ್ತು. ಹಾ, ಹಾ. ಬೊಕ್ಕ ಅಲ್ಲಿ ಪ್ರಾಕ್ಟೀಸ್ ಹಾಕಲ್ಲ ಐಟ್ ಆಯ್ನ ಕೊಂಬು ಹೊರ್ತದ ಬ್ರಾವು ಮೂಲಾತ್ ಎಂಕ್ಲ ಒಂಜಿ ಆ ಎನ್ಮ ತಿಂಗಳು ಇತ್ತನತ ಆತೆ ತಲೆ ಹೆಚ್ಚೆ ಇಜ್ಜಾಂಡ್ ಆಯ್ ನಲ್ಲ ಒಂಜಿ ಮಾತೆರೆಗ್ ಒಂಜಿ ಪುದಾರ್ ಒರಿಯಾಡು ಪನ್ಪುನ ಆತೆ. ನನವರ ಬರಡು. ಆ ಬಿರರ ಆ ದೂಜನ ಪುದಾರ್ ನನವರ ನೆಟ್ಟು ಬರಡು ಪನ್ಪುನ ಎಂಕುಲು. ಹಾ, ಈತ ಪಸತ್ ಇಂದುಂಬೆಲ್ಲ ದೂಜೆನೆ. ಇಮ್ಮೆಲ ದೂಜಿ ಇಂಬೆ ದೂಜೆ ಪಾರ್ನಲ ವಾರೆಗೆ ಪದವ ಕದಾರಿಗೆ. ಹಾ, ಹಾ, ಪಾರಂಡ ಎರೆಗೆ. ಹಾ. ಆರೆಗೆ. ಇತ್ತನೆ ಪನೊಂದುಲ್ಲ. ಆ ಇತ್ತೇನೆ ಆರೆಗೆ ದೂಜಿಯಿಂದ ಪುದಾರ್ ಬತ್ತನ ಏರು ಪಾರ್ಲ ಪದವಗೆ. ಹಾ, ಆವಡ. ಪದವಗೆ. ಹಾ. ಪಿರ ಆರೆ ಏರು ಕಟ್ಟೋಡು ಏನಡೆ ಪಿರಗೊಂಡದು. ಹಾ, ಹಾ. ಅಂಚ ಆವಡೆ. ಹಾ, ಆರೆ ನಾನಂಜಿ 2 ವರ್ಷ ಬುಡ್ದು ಪಿರ ಕಟ್ಟು ಬೇರೆ ಅಪಗ. ದೇವರ ಐಕ್ ಪೂರ ಅಪಗ. ಎತ್ತಾವಡ ಆತ. ಹಾ, ದೇವರ ಎತ್ತಾಡ ಅಪಗ ಪಾರ್ನ ವಾರೆ ಕೊಡು. ಸರಿ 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 ಓಕೆ. ಹಾ, ಕೊಡೋದು ಗಿಡಲ್ಲೇ ಪ್ರೀತಿ ಇದೆ ಎಂಕ್ಲ ಪ್ರೀತಿ ಒರಿಯೋಡು ಆ ಎರುತ ಪ್ರೀತಿ ಎಂಕ್ಲಡ ಒರಿಂಡು. ಹಾ. ಜನಕುಲಡ ಒರಿಂಡು ಎರುಡುದಲ ಒರಿಂಡು ಏನ ಊರುಗಳ ಬುದಾರ ಬತ್ತುಂಡು. ಅಂದ್. ಕೊಡ್ತುನಾರೆಗಳ ಬತ್ತುಂಡು ಯಾನ ದೆತೋನಾರೆಗಳ ಬತ್ತುಂಡು ಎನ್ನ ಊರುಗಳ ಬತ್ತುಂಡು ಎನ್ನ ಜೋಕ್ಲೆಗಳ ಬತ್ತುಂಡು ಪೂರ ಬತ್ತುಂಡು ಮಾತ ಎನ್ನ ಕುಟುಂಬಕ್ಕೆ ಬತ್ತುಂಡು ಏವಣ್ಣ ನಂಜಿ ಅರುವಾದ ಊರ್ದ ಜನಕ್ಕುಲೆಗೆ ಎಂಕ್ಲನ ಊರು ಎರುಕು ಬತ್ತನ ಪುದಾರ್ ಬಂಡ ದೂಜಾಗೆ ಬತ್ತನ. ಎಂಕ್ಲು ಸಾಂಕದ ಆ ಕೊರ್ನಾಲ ದೇವರಲೆ ಕೊಡು ಕೊಡ್ತಾ ಅಂಚಿತಿ ಈರು ಎಂಕ್ಲ ಬತ್ತ ಕೇಂದ್ರ ನಾಯ್ಕಲ ಆಶೀರ್ವಾದ ಉಂಟು ದೇವಂಡ ಎಂಕ್ಲು ಐಕತ್ ಎಂಕ್ಲು ಏರು ದುಡ್ಡಿತ್ತು ಸಾಂಕದನಾತ್ ಮಾತ ಕಷ್ಟ ಬತ್ತದ ಬೆಂದದ್ದು. ಖಂಡಿತ. ಆ, ಗೊತ್ತುಂಟು. ಸ್ವಂತ ಜೋಡಿ ಮಲ್ತದ ಎರು ಗಿಡವಣ ನೆಟ್ ಏರ್ನಲ್ಲ ಬಾಡಿಗೆ ರುಚಿ ರಿಯಲ್ ದಾಲ ಒಂದತ್ತು ಬೊಕ್ಕನೆ ಕೊಣತ ಗಿಡವಜ ಧರ್ಮೋಡಿ ಗಿಡವಣ ಎಂಕುಲೆ ಜೋಕ್ಲು ಬಲೆ ಬೆಂದದು ಆ ಊರ್ದ ಒಂಜಿ ಪುದರ್ ಅರುವಾದ ಒರಿಯಾಡು ಬಂದ ಎಂಕು ಏರು ಗಿಡವಣ. ಆವಡ.